ನನಗೆ ಸ್ವಲ್ಪ ದುಡ್ಡು ಬೇಕು. ಐ ನೀಡ್ ಸಮ್ ಮನಿ. ಎಂಕುವಂತೆ ಕಾಸು ಬೋಡು. ಅವಳ ಹತ್ರ ದುಡ್ಡು ಇಲ್ಲ. ಶಿ ಹ್ಯಾಸ್ ನೋ ಮನಿ. ಅಲೆಡ ಕಾಸು ಇಜ್ಜಿ. ಜಾಸ್ತಿ ನೀರು ಕುಡಿ. ಡ್ರಿಂಕ್ ಮೋರ್ ವಾಟರ್. ಮಸ್ತ್ ನೀರು ಪರು. ನನಗೆ ಅಂಥ ಪೆನ್ ಬೇಡ. ಐ ಡೋಂಟ್ ವಾಂಟ್ ಸಚ್ ಅ ಪೆನ್. ಎಂಕ ಅಂಚಿನ ಪೆನ್ ಬೊಡ್ಚಿ. ದೇವರು ಎಲ್ಲೆಲ್ಲೂ ಇದ್ದಾರೆ. ಗಾಡ್ ಈಸ್ ಎವ್ರಿವೇರ್. ದೇವರು ಮಾತ ಕಡೆಟ್ಲ ಉಲ್ಲೆರು. ಪದಗಳ ಅರ್ಥ ಕನ್ನಡ ಹಾಗೂ ತುಳು. ನನಗೆ ಎಂಕ್, ಸ್ವಲ್ಪ, ಒಂತೆ, ದುಡ್ಡು, ಕಾಸು. ಬೇಕು, ಬೋಡು. ಅವಳ ಹತ್ರ ಅಲೆಡ, ಇಲ್ಲ, ಇಜ್ಜಿ. ಜಾಸ್ತಿ, ಮಸ್ತ್. ನೀರು, ನೀರು. ಕುಡಿ, ಪರ್. ಅಂತಹ, ಅಂಚಿನ. ಬೇಡ, ಬೊಡ್ಚಿ. ದೇವರು, ದೇವೆರು. ಎಲ್ಲೆಲ್ಲೂ ಮಾತಾ ಕಡೆಟ್ಲ. ಇದ್ದಾರೆ, ಉಲ್ಲೆರು.